ಟೈಮ್ ಬೋಡಿ ಎಂದು ಹಾಕಿದ್ದು ನಾವು ಕಟ್ಟುಪಾಡು ಲೆಕ್ಕ ಆಗ್ತದೆ ಎಂಚರ ಮಾತಾಡಿದ್ರು ಮಾತಿರುವೇನು ಮಾತ್ರ ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್ ಹರೀಶಣ್ಣ ಈಗ ಎಂಟೈರ್ ಟೀಮ್ ಕೆಲಸ ಮಲ್ತೊಂದುಲ್ಲಾರು ಒಂದೊಂದು ಇವೆಂಟ್ ಐ ಥಿಂಕ್ ಇಂಟರ್ನ್ಯಾಷನಲ್ ಬನ್ಸ್ ಇವೆಂಟ್ ದ ಅಲಾವ ಮಸ್ತ್ ಜೋಕ್ಲೆಗ್ ಮಸ್ತ್ ಪಾಪದಕ್ಲೆಗ್ ನೆಟ್ ಬೆನಿಫಿಟ್ ಉಂಡು ಸೊ ಐ ಥಿಂಕ್ ನಿಖಲ್ ಮಾತೆರ್ನಲ ಕಾಂಟ್ರಿಬ್ಯೂಷನ್ ಆ ಥರ ಒಂದು ಸಾಧ್ಯ ಉಂಡು ಕಾಂಟ್ರಿಬ್ಯೂಷನ್ ಮಲ್ಪಂದಿನ ಅಕುಲು ಬತ್ತದ ಸಪೋರ್ಟ್ ಮಲ್ದೇರು ಅವಲೊಂಜಿ ಬಾರಿ ಮಲ್ಲ ಪಾತೆರ ಈತ್ ಸಭೆಯನ್ ಮಸ್ಟ್ ಆಗೋ ಪೋತ ಈತ್ ಸಭೆಯನ್ ಎಪ್ಪಲ ತೂತುಜಿ ಈತ್ ಕ್ವಿಕ್ಲಿ ಫಾಸ್ಟ್ ಆರ್ಗನೈಸ್ ಮಲ್ದಿನ ಸೊ ಐ ಥಿಂಕ್ ಕಂಗ್ರ್ಯಾಚುಲೇಷನ್ಸ್ ಆಯರಣ್ಣೆ ರವಿ ಅಣ್ಣೆ ಆದರ್ಶ್ ದೇವಣ್ಣ ನಕುಲು ನಾನು ಒಲ್ತುರ್ದು ಕನೆಕ್ಟಿವಿಟಿ ಮಲ್ತು ಕಂದಿನಿ ನಾನು 4 ವರ್ಷ ಕೆಲಸ ಮಲ್ದಿಜಿ ಪಪ್ಪ ಪ್ಯಾರಲಿಸಿಸ್ ಆಯ್ನೇರ್ ಬೊಕ್ಕ ಯಾನ್ ಒಂಜಿ ಫಿಲ್ಮ್ ಮಲ್ದಿಜಿ ಮಾತ್ರ ಪೋಯ್ ವರ್ಷ ತೀರ್ಪೋಯರ್ 4 ವರ್ಷದ ಬೊಕ್ಕ ಇನಿ ಯಾನ್ ಮೊರಾನಿ ಎನ್ನ ಫಸ್ಟ್ ಕನ್ನಡ ಫಿಲ್ಮ್ ಸ್ಟಾರ್ಟ್ ಮಲ್ದಿನಿ ಫಿಲ್ಮ್ ಎನ್ನ ಮಸ್ತ್ ಬರೋಂದುಂಡು ನನ್ನ ಎನ್ನ ಸೊ ಹೋಪ್ಫುಲಿ ಐ ಶುಡ್ ಬಿ ಗೆಟಿಂಗ್ ಬ್ಯಾಕ್ ಟು ಇಟ್ ಅಂಡ್ ಪೀಪಲ್ ವಿಲ್ ಎಕ್ಸೆಪ್ಟ್ ಮೀ ಮಾತ್ರ ಮೂಲೆ ಅನ್ ಸ್ಟೇಜ್ ಈತ ಮಾತ ಸ್ಟಾರ್ಸ್ ತುಗೊಂದುಲ್ಲ ಓಲಾಂಡಲ ಓಲಿ ಹೆಂಗೆ ಗೊತ್ತುಂಡು ಆ ದೇವಿ ನಮ್ಮ ದುರ್ಗಾ ಪರಮೇಶ್ವರಿ ಹೆಂಗೆ ಆಶೀರ್ವಾದ ಕೊಡ್ದಿ ಆನ್ ಇಂಡಸ್ಟ್ರಿ ಪೋತೆ ಐಕಾತ್ರ ನಿಖಲ್ನ ಜೋಕ್ಲೇನ್ ಅಲಾವ್ ಮಲ್ತೇರು ಅವು ಭಾರಿ ಒಂಜಿ ಇಂಪಾರ್ಟೆಂಟ್ ಜೋಕ್ಲೆಗ್ ಮಲ್ಪೋ ಇತ್ತಿನ ಸ್ವಾಮಿಯರ್ ಪನ್ನೊಂದಿತ್ತೇರಿ ಜೋಕುಲು ಇನಿ ಕೊಡದ ಎಲ್ಲೆ ಜೋಕುಲು ಕಂಡಾಪಟ್ಟೆ ಡಿಪ್ರೆಷನ್ ಉಳ್ಳೇರು ಖುದ್ಕುಷಿ ಮಲ್ಪೊಂದುಲ್ಲೇರು ಅವು ಆ ಇಲ್ಲಾಡ ಆಪಿನಿ ಓಲು ಪೇರೆಂಟ್ಸ್ನ ಸಪೋರ್ಟ್ ಜೋಕ್ಲೆ ತಿಕ್ಕುಜಿ ನಮ್ಮ ಕಮ್ಯುನಿಟಿ ಅಂಚ ಕಮ್ಯುನಿಟಿ ಅತ್ತು ಆತ್ಮಶಕ್ತಿ ಯಾರು ಪನ್ನೊಂದಿತ್ತೇರು ಆತ್ಮಶಕ್ತಿ ನಮಣ ಇತ್ತಿನ ಆತ್ಮಶಕ್ತಿ ಓಲ್ಲ ಇಚ್ಚಿ ಹಿರಿಯರು ಬೊಂಬಾಯಿ ಪೋತೇರು ಅಕಲ್ ನಮಿತ್ತು ಕಲ್ಲು ಬೂರ್ದುಂಡು ಅಕುಲ್ ಆ ಕಲ್ಲನ್ನು ಗೆತ್ತದ ಪಿರ ಹಾಕದ್ ಜೇರ್ ಆ ಕಲ್ಲನ್ನು ಗೆತ್ತದ ಅಕಲ್ನ ಇಲ್ಲು ಮಲ್ದೇರು ಅಕುಲ್ ಅವು ನಮ್ಮ ಮನಸ್ಸು ಅವು ನಮ್ಮ ತಾಕತ್ ಅವೇ ತಾಕತ್ತುಡು ನಮ್ಮ ದುನಿಯಾಡ್ ಓಡೆ ಪೋಯ ಯಾನ್ ಕತ್ತಾರು ಪೋತೆ ದುಬಾಯ್ ಪೋತೆ ಬಹರೇನ್ ಪೋತೆ ಅವಳ ತುಂಡ ಆತಿ ಪ್ರೀತಿಡ್ ಮಾತೆರ್ಲ ಉಲ್ಲೇರು ಎಡ್ಯುಕೇಶನ್ ನಮ್ಮ ಮಾತ್ರೇಡ್ ಮಲ್ಲ ಸ್ಟ್ರೆಂತ್ ನಮ್ಮ ಕರ್ನಾಟಕದ ಎಡ್ಯುಕೇಶನ್ ಇರ್ ಓಡೆ ಪೋಯಡಲ್ಲ ಒಂಜಿ ಎಡ್ಯುಕೇಟೆಡ್ ಜನ ಇರೇ ತೋಜುಂಡು ಅಕಲ್ನ ವ್ಯವಹಾರ ಎಂಚ ಉಂಡು ಅಕುಲ್ ಎಂಚ ಅಕಲೇನ್ ಕಂಡಕ್ಟ್ ಮಲ್ಪೇರು ಅವು ನಮ್ಮ ಊರ್ದ ಒಂಜಿ ಬ್ಯೂಟಿಯೇ ಅಂಚೆನೆ ಎಂಕಲ 25 ವರ್ಷೋಡು ಯಾನ್ ಎಪ್ಪಲ ಪನ್ಪೈ ನೂತ್ತ ಇರುವ ಫಿಲ್ಮ್ ಮಲ್ದೇನ್ ಏತೆ ಯಾನ್ ಅಚೀವ್ ಮಲ್ದೆ ಅಂದ್ ಹೆಂಗ್ ಗೊತ್ತುಜಿ ಮಾತ್ರ ಇರ್ ಗುಡ್ ವಿಲ್ದ ಲೆಕ್ಕ ಪಂಡಾಡ ಅಣ್ಣನ ವಿಷಯ ಅಕುಲ್ ಪಾತೇರು ಬೇರೆ ಪಾತೇರು ಅವು ನಮ್ಮ ಸಭ್ಯತೆ ಅವು ನಮ್ಮ ಟೀಚಿಂಗ್ ಥ್ಯಾಂಕ್ ಯು ವೆರಿ ವೆರಿ ಮಚ್ and all the very best to all you kids Materigla the very best to you the world is a stage which is open now thanks to the digital world ದುಂಬೊಂಜಿ ಸೆಪರೇಷನ್ ಇತ್ತು ಒಂದು ತುಳು ಫಿಲ್ಮ್ ಒಂದು ಕನ್ನಡ ಫಿಲ್ಮ್ ಒಂದು ಮಲಯಾಳಂ ತೆಲುಗು ಹಿಂದಿ ಒಂದು ಹಿಂದಿ ಫಿಲ್ಮ್ ಇತ್ತೆ ದಾಲ ಅಂಚಜ್ಜಿ ಒಂಜೇ ವರ್ಲ್ಡ್ ಒಂಜೇ ದುನಿಯಾ ಓ ಪಿಕ್ಚರ್ಲ ಎಡ್ಡ ಎತ್ತಂಡ it does really well so wish you all the kids the very best and my son is getting into Ahan is getting into it so among all the Shetties there'll be one more Shetty god bless you all